ಹಲೋ ಫ್ರೆಂಡ್ಸ್, ಮಾತಾಡಿ ನಮಸ್ಕಾರ. ಎಂಚೋಳರು ಮಾತೆಲ್ಲ ತುಲೆ ತೆಂಜಂಕ್ಲ ಆದಿತ್ಯವರ ತುಲೆ ಎಲ್ಲ ಮಂಗಳೈತೆ ಪಿದೈ ಬತ್ತ 2 ಜನ ಕಂಡ ಬಟ್ಟೆ ದೊಂಬು ಪಂಡ ಉಂತಿರ ಕುಳ್ಳಿರ ಆಪುಜಿ. ಸೊ ಎಲ್ಲ ಬಂಗ್ಲಂಚತೆ ಈ ಬರ್ತಾ ಇಟ್ಟು ನಿರೇళ్ళు ಉಂತುನ ಇಲ್ಲ. ಸೊ ಈ ದೊಂಬುನು ತೂನಗ ಇಂಕೊಂಜಿ ಎಲ್ಲಿ ಒಂಜಿ ಬಾಲ್ಯದ ನೆನಪಾಂಡು ದಾಯಬಂಡ ಇಂಕಳ ಈ ದೊಂಬುದ ಟೈಮ್ ಬರ ಇಂಕಳ ಊಡೆ ಬರ ಕೆಲವು ಜಾತ್ರೆ ಊರ ಪೋಂತ ಪಂಡ ಒಂಜಿ ಫ್ಯಾಮಿಲಿ ಸಮೇತ ಅಪ್ಪಗೆ ಬರೋದಾಂಡ ದುಂಬು ಬರ ಇಂಕಡ ಗಾಡಿದ ಸೌಕರ್ಯ ಇಚ್ಚಿನಂಡು ಬೈಕ್ ಕಾರ್ ಇಂಚಿನ ಪೂರ ಇತ್ತಿಜ್ಜಂಡು ನಡ್ತೋದೇ ಪೋಂತ ಅಪ್ಪಗ ದಾನೆ ಒಂದು ಉತ್ತರದ ಪಂಡ ಎಂಕ್ಲನ ಇಲ್ಲಲ್ದು ಒಂಚೂರು ದುಂಬು ಪೋಡು ಪಂಡ ಡಾಮರ್ ರೋಡ್ಗು. ಸೊ ಡಾಮರ್ ರೋಡ್ದ ಟೈಮ್ಡು ಎಂಕಳ ನಡ್ತೋ ಒಂದು ಪೋಂದು ಟೈಮ್ ಎಂಕಳ ಫ್ಯಾಮಿಲಿ ಮೆಂಬರ್ ನಂಗೆ ಪೋಂತೀರಿ ಅಪ್ಪಗ ಯಾನ್ ಅಮ್ಮ ಪುರ ಅಂಚೆ ಪೋಂದು ಟೈಮ್ ಪಂಡ ಎಂಕ್ಲ ಕಾರ್ಡ್ ಪುರ ಜೋಡಿಜ್ಜಿನಾಡು ಪಂಡ ಬರೀ ಕಾರ್ಡ್ ಪೋಂತ ಎಂಕಳ ಅಪ್ಪ ಎಂಕ್ಲೆ ದಾನೆ ಆದಂತ ಪಂಡ ಈ ಡಾಮರ್ದ ಬೆಚ್ಚ ಉಂಡಾತ ಸಿಕ್ಕ ಬಟ್ಟೆ ಎಂಕ್ಲೆಗೆ ಕಾರ್ಗೆ ತಾಗೋದು ಅಂತಂಡು ಮತ್ತೆ ನಿಕ್ಲೆ ಬಾಂಡೆಯನ್ನು ತೋಯ್ತು ಬೇರೆ ಮತ್ತು ಮೂಳುದಲೆ ಕಂಡ ಬಟ್ಟೆ ದೊಂಬುಂಡು. ಈ ದೊಂಬುಡ್ದಲೆ ನಿಕ್ಲೆ ಒಂಜಿ ಬೇಲೆ ಕಾರು ಬಿಡ್ದು ಪೋಯರ್ನ ಪಂಡ ಬಜಿ ಕಾರ್ಡ್ ಪೋಡು ಅವು ನೆಲಕ್ಕಿಂಚ ತಾಗನುಂಡತ ಸಿಕ್ಕ ಬಟ್ಟೆ ಬೆಚ್ಚ. ಸೊ ಈ ಒಂದು ಎಕ್ಸ್ಪೀರಿಯನ್ಸ್ ಉಂಡತ ಇಂಕ್ಲೆಗೆ ಎಲ್ಲಿ ಪುನಗ ತಿಕ್ಕಣೆ. ಸೊ ಇತ್ತೆಂಕಳ ಸಾವಿರ ಗಟ್ಟಲದ ಜೋಡು ಪಂಡ್ಲ ಆ ಎಕ್ಸ್ಪೀರಿಯನ್ಸ್ ತಿಕ್ಕಂಡು ಅದ ಬಂಗು ಅಂದತ್ತ ಜೊತೆ ಬಂಗುಗಂತೂ ದೊಂಬೆ ಕೊಂಡು ಪೂಜಿ ದಯವಂಡ ಆತ್ ಉಲಾಡಿ ಒಳ್ಪ ಬೆಂಗಳ. ಸೊ ಇತ್ತದ ಜೋಕ್ಲು ಬರ ಅಂಚ ಪಂಡ ದೊಂಬು ಕೊಣಿಯರ್ನೇ ಇಜ್ಜಾಗ್ಲಿ ಇದೆಲ್ಲ ಬಂಗ್ಲೋದಲೆಗೆ ನಿರೇಳು ಪೋಂದುಲ್ಲ 2 ಜನ ಅದ ಎಂಕ್ಲ ಪುರ ದುಂಬು ಪುರ ಎಂಚ ಅಂದ ಈ ದೊಂಬು ಪುರ ಎಂಕ್ಲೆ ನಾಟೋ ಒಂದು ಇಜ್ಜಂಡು ಬೋಡ್ದಾನ ಎಂಕ್ಲ ಈ ಟೈಮ್ ಪುರ ಗುಡ್ಡೆ ಪುರ ಪೋಂದುತ್ತ ಬೀಜ ಕೊಯ್ಯರ ಬೊಕ್ಕ ಕುಕ್ಕು ಬೇಜಾರ ಪೂರ ಈಗ ಕುಕ್ಕು ಬರೀತ ಆಪಣಾತೆ ನಾವು ಅಂಥ ಸಮಯ ನನಗೆ ಕುಕ್ಕು ಪುರ ಆವು ಆ ಟೈಮ್ ಪುರ ಅಂಚೆ ಬರ ಹೊತ್ತನು ಇತ್ತೆ ಬರ ಅಂಚದಂಡ ಚೂರು ಜೋಕ್ಲಿಗೆ ದೊಂಬು ಬರ ತಾಗ್ಯರನೇ ಗೊತ್ತುಜ್ಜಿ ಅಂಡ ಬಂಗುಗಂತೂ ದೊಂಬುದ ಜೋರು ಅನ್ಪಡ ಆಳನ್ನು ಜೋರು ಅನ್ಪಡ ದೊಂಬು ಪೋಪು ಜಪ್ಪ ಅಂದು. ಸೊ ಇಂಚಿನ ಪುರ ಒಂಜಿ ಎಲ್ಲೆಲ್ಲಿ ಒಂಜಿ ಇಂಕ್ಲೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಉತ್ತನು ಇಂಕ್ಲ ಒಂಜಿ ಬಾಲ್ಯದ ಟೈಮ್ಡು ಇತ್ತೆ ಒಬ್ಬರು ಅಂಚನೆ ಪುರ ತಿಕ್ಕೆರ ಬಾರಿ ಬಂಗೊಂಡು ಪಂಡ ಇತ್ತೆ ಪುರ ಏರು ಪೋಪೆರು ದೊಂಬುಗು ನಡಪನಾಗ್ಲು ಏರ್ಲ ಇಜ್ಜೇರು ಪೂರಲ ದೆಟ್ಟೆ ಪೋಪನಾಗ್ಲು ಇಲ್ಲದು ಪಿದೈ ಪೋಪುಜೇರು ಅದ ಬಂಗು ಇಂಚ ಪೂರ ಅಂಚದ ಎಂಕ್ಳದಾಯ್ತು ಅನ್ಪದುಳ್ಳಂಡ ಇನಿ ಎಂಕ್ಲೆಗೆ ರಜೆ ಉತ್ತನದವರ ಅಂಚಿಂಚ ಅಂಚಂಚು ದೆಟ್ಟೆ ಪೋಪನ ಎಂಕ್ಲೆ ಕಂಟೆಂಟ್ ಬೇತದಲ್ಲ ಕಂಟೆಂಟ್ ಇಂದು ಒಂಜಿ ಕಂಟೆಂಟ್ ಎಂಕ್ಲ ಪಂಡ ರೋಡ್ ತಿರುಗುಣೆ ಪಂಡ ದೊಂಬುತ್ತಿನ ದೊಂಬಡೆ ಪುರ ಬಯರಜ್ಜಿ ರೇಳ್ದೈತೆ ಆಳ ಪಂಡ ಓದೋಪಣೆ ಅಪ್ಪಳ ಮಗಲ್ಲ. ಸೊ ಆಳೆಗ್ಲೆಡ್ಡೆ ಮೆಮೊರಿ ಬರು ನಾನು ಪಣಿತು ಪಡಿ ಮಲ್ಲ ನನಗೆ ಪನ್ಬಿಡಲ್ಲ ಎರಡ ಅಪ್ಪ ಪುರ ದೊಂಬುಡು ಕೊಡೋದು ಇಜ್ಜಂಡು ಒಕ್ಕಾಡೆ ಜನ ಇಟ್ಟದೆಟ್ಟೆ ತಿರ್ಗೋಂದು ಇತ್ತಿರಿಂದು ಮುಖ ಎಂಕ್ಲೆ ಎಂಚದಂಡ ಎಂಕ್ಲೆ ಇತ್ತೆ ಎಂಚ ದಯ ತಿರ್ಗುದಂಡ ಎಂಕ್ಲ ದುಂಬು ಪುರ ಎಡೇನ ದೊಂಬುಡೆ ಪುಡೇರ್ದು ಕಷ್ಟ ಬರ್ತದ ಪಂಡ ಅಂಚದಿತ್ತೆ ಎಂಕ್ಲೆ ನಿರೇಳು ಪೋಪುಣ ಅಂಜನೊಂಜಿ ಸೌಕರ್ಯ ತೆಗೆದನೆ ಪಂಡ ದುಂಬು ಪೂರ ಅಂಚದ ಪಂಡ ಆ ಒಂಜಿ ಟೈಮ್ ನೋಡು ಎಂಕ್ಲೆ ಪೂರ ಸ್ಕೂಲ್ಗೆ ಹೋದ ಟೈಮ್ ಪಂಡ ಒಂಜೇನೆ ಕಾಸು ಪುಜಿ ಒಕ್ಕ ಇಲ್ಲಲ್ಲ ಪೂರ ಅಂಚದ ಪಂಡ ಆತ ಪೂರ ಏತು ಉತ್ತುಂಡ್ಲ ಲಾಸ್ಟಿಗೆ ದಾಲ ಪೂಜಿ ಈ ಕೃಷಿಕರ ಜೀವನ ಪಂಡ ಅಂಚಂದ ಪಂಡ ಕೆಲವು ಸರ್ತಿ ಇಲ್ಲಲ್ಲ ಪೂರ ಈ ಮಲ್ಲ ವಹಿವಾಟದಾಗಲು ಪೂರ ಉಳ್ಳೇರದ ಅಗ್ಲ ಜೀವನ ಅಂಚಂದ ಪಂಡ ಫಸ್ಟಿಗೆ ಪೂರ ಉಪ್ಪುಂಡು ಲಾಸ್ಟಿಗೆ ಲಾಸ್ ಆದಾನಾಗ ಒಂಜಿ ಕಿಲ ಅರಿಗೊಂಡಿಯರ್ಲ ಗತಿ ಪೂಜಿ ಆ ಒಂಜಿ ಪರಿಸ್ಥಿತಿ ಬರ್ಬೋದು. ಸೊ ಇಂಕಲ್ನ ಪರಿಸ್ಥಿತಿ ಅಂಚನೆ ಇತ್ತಂಡು ಪಂಡ ಇಂಕಲ್ನ ಪಪ್ಪ ಪೂರ ಅಂಚದ ಪಂಡ ಫುಲ್ಲು ಕಾರ್ಬಾರ್ ಪೂರ ಮಲ್ತ ಹೊಂದುತ್ತೇರಿ ಆ ಟೈಮ್ಡು ಒಂಜಿ ಟೈಮ್ಡು ಕಂಡ ಬಟ್ಟೆ ಖುಷಿ ಆದುತ್ತ ಬೊಕ್ಕ ಕ್ರಮೇಣವಾದದಾನೆ ಅಂದ ಪಂಡ ನರ್ಮಣಿಗೆ ಲಾಸ್ ಆಂಡ ಪಂಡ ಈ ಸೌಕೇಜಿಂದ ಆಂಡ ಬೊಕ್ಕ ಇಂಚ ಪೂರ ಖರ್ಚು ಕಂಡಾವಟ್ಟೆ ಆಂಡ
ಒರಿಯೇನೇನು ಪಂಡ ಇನ್ಕಮ್ ದಾಲ ಇಜ್ಜಿಂದ ಪಂಡ ಈ ಕೆಲವು ಸರ್ತಿ ಬಜ್ಜೈ ಮಾರ್ದಿ ಆವಡ್ದು ಉತ್ತರದಾಂಡ ಪಿದೈದು ಬೇಲೆಗೆಲ್ಲ ಹೋಯ್ದಾಂಡ ಐಟೆ ಯಾರು ಜಾವು ದಯ ಪಂಡ ಎಲ್ಲೆಲ್ಲಿಯ 4 ಜೋಕ್ಳು ಬೊಕ್ಕ ಒಂಜಿ ಸಂಸಾರ ಹರಿಪುರ ಕೊಂಡಾಂಡ ದಾನೆ ಬಂದು ಭಾರೀ ಬಂಗಾರು. ಸೊ ಅಂಚಿನ ಟೈಮಡು ಎಂಕಳ ದಾನೆ ಬಂತ ಒಂತಾನ ಬಂಡ ಎಂಕ್ಲೆಗೆ ಭಯಂಕರ ಕಷ್ಟ ಇತ್ತು ಒಂಜಿ ಟೈಮಡು. ಸೊ ಆ ಐನು ಪೂರ ಎಂಕಳ ದಾನೆ ಬಂತ ಅಂದ ಕೆಲಸವರ ಪೋದು ಎಂಕಲನೆ ಎಡ್ಡೆ ಬೆಂದದು ಬರೋದಲ್ಲ ಎಂಕಳದ ಈ ರೀತಿ ಉಳ್ಳ. ಸೊ ಒಂದು ಎಂಕಲ್ನ ಒಂಜಿ ಸಾಧನೆ ಪಡ ಎಂಕಳ ಅಂಚ ಮಂತ್ರದವರ ಇನಿ ಎಂಕಲ್ ಇಂಚ ಬ್ಲಾಗ್ ಮಂತು ಒಂದು ಪೋಂದಿಲ್ಲ ಯಾಲ್ನ ಬಂಗುಲ. ಸೊ ಎನ್ನ ಮಗಳಿಗೆ ಏನು ತಂಜಿ ಪಂಡೊಂದಿಲ್ಲ ಅಂಚೆ ಇಂಚ ಅಂದು. ಸೊ ಅದ್ರ ಜೋಕ್ಲಂದು ಪಂಡ ಕೆಲ ಸರ್ತಿ ನಮ್ಮನ ದಾಯ್ತಂದು ಪನಿರಾಬ್ಜಿ ಇನ್ನಂತ ನರ್ಮಣಿ ಎಲ್ಲ ಇಂಚೊಪ್ಪುಂದು ಪನಿರಾಬ್ಜಿ. ಸೊ ಅಂಚ ಕೆಲ ಸರ್ತಿ ಕೆಲದಾಗ್ಲಿ ಪಂಡ್ಪೇರೆ ಇಂಚದಂಡ ಆಗ್ಲಿಗೆ ಮಲ್ಲಸ್ತಿಗೆ ఒక ದರ್ಬರ್ ಕಮಲ್ಲ ಜನ ಮನ್ಪೇರಾಗಲಿ ಆಗಲೇ ದಾಲ ಬೇಲೆಜ್ಜಿ ತಿರುಗುಬೇರು ಇಂಚ ಪೂರ ಒಂಜಿ ಕಮೆಂಟ್ ಹಾಕೋ ಒಂದು ಉಪ್ಪೇರು ಪಂಡದು ಎದುರುಡತ್ತೆ ಪಿರೋಡ್ ಪಂಡ ಒಂದು ಉಪ್ಪೇರು. ಸೊ ಆಗಲೇ ಪೂರ ಉತ್ತರ ಎಂಚಂದು ಪಂಡ ಅಂಚ ಏರು ಪೂರ ಪನ್ಪೆರ ಅಗ್ಲು ಒಂಜಿ 10-25 ವರ್ಷಗೂ ದುಂಬು ಏರ್ಲ ಒಂಜಿ ನಮಕು ಸಪೋರ್ಟ್ ಮಲ್ತನಗ್ಲತ್ತು ಪಂಡ ಸಪೋರ್ಟ್ ಪಂಡ ಐತೆ ಕೆಲವು ಸರ್ತಿ ನಮಕು ಕಂಡಾಬಟ್ಟೆ ಬಡತನ ಪುಡು ಏರುಗಾಡ್ಲ ಆ ಟೈಮ್ ಬಿಡು ಬತ್ತಲ್ಲ ಬತ್ತದು ನಿಗ್ಲು ಈತ ಪೂರ ಬಡತನ ಉಳ್ಳಾರತ ನಿಗ್ಲಿಗೆ ಸಪೋರ್ಟ್ ಮಲ್ಪು ನನ್ನ ಇತ್ತಿಡು ಎಲ್ಲ ಇಜ್ಜಂಡು. ಸೊ ಇತ್ತೆ ನಮ್ಮನ ಪರಿಸ್ಥಿತಿ ಈ ರೀತಿ ಉಪ್ಪುಣಗ ನಮಗೆ ಪೂರ ಅಂಚೆ ಇಂಚ ಪನೀರವ್ರ ಪೇರು. ಸೊ ನಮಗೂ ಪೂರ ಪ್ರಶ್ನೆನೇ ಜದ ಬಂಗು ನಮ್ಮ ಇಂಚಂದುಂಡ ಇತ್ತೆ ನಮ್ಮ ಬಿಂದಸು ತುಪ್ಪು ಯಾಲ್ನ ಬಂಗುಳು ಅಂಚೆ ಇಂಕ್ಲಂಚೆ ಪೋಡಿ ಪುಣ ನರ್ಮಣೆಗಳತ್ತು ಪನ್ಪುಣಗಳು 1000 ಪಂಡೊಂದು ಉಪ್ಪಿರೋದು ಬಂಗು ಅದೇ ಬಂಗುದಿಲ್ಲ ಅಪ್ಪದು ಆಯ್ತ ಪಂಡ ಮಣಿ ಪೂಜಲ ದಾಯಬಣ್ಣ ಅಲ್ಲೇ ಗೊತ್ತುಂಡು ಆಯ್ತ ಪಂಡ ಏನು ಪೋಡಿ ಪೂಜೆ ಅದ ಆಳು ಹುಷಾರಿಲ್ಲಪ್ಪ ಆಳು ಏರಾಳು ಅದ ಬಂಗು. ಸೊ ಇತ್ತಾಳು ತಾಣದಾನೆ ಪೂರ ಪೋಪಳಾಳು ಅಂಚ ಇಂಕ್ಲ ಇಂದು ಪೂರ ಈ ರೀತಿ ನಡತೊಂದು ದಿನಚಾರಿ ಅಂಚ ಇಂಕ್ಲ ಇನಿ ಆದಿತ್ಯವರ ಅದು ಯಾಲ್ನ ಬಂಗುಳ ದಟಂಚದು ಬತ್ತನ ಒಂಜಿ ರೌಂಡು. ಸೊ ಇತ್ತೆ ಅಂಚಿ ಇಂಚಿ ಹೋಗ್ನು ತಲುಪಿನಲ್ಲ ಏನು ಅಂಚ ಯಾಲ್ನ ಬಂಗುಳ ನಡ್ತೋ ಒಂದು ಮುಳೆ ಪಾಪ ಇಂಕ್ಲಿನ ಬರೋ ಕೆಲದಾಗ್ಲು ನೋಟೆಡ್ ಮನ್ಪೇರು ಮುಗ್ಲದು ಆಯ್ತು ಮನ್ಪುಣೆ ಅಂದು ಬಂಡದು. ಸೊ ಅಂಚನೆ ಜನಕ್ಲೇ ಎಂಚಂದು ಪಂಡ ಒಂಚೂರು ಒಂದು ಪಂಡ ನೋಟೆಡ್ ಹಾಪದಮ್ಮ ಮುಖ ನಮ್ಮನ ಮಿತ್ತೆ ಕಣ್ಣು ಪುಣು ಜನಕ್ಲೇಗೆ ದಾಯ್ತ ಮಂತಲ್ಲ ಒಂಜಿ ಕಮೆಂಟ್ ಪಂಡ ಆಗ್ಲ ಅಂಚ ಇಂಚ ಉಂಡು ಮಾಡದು ಕೆಲವು ಟೈಮ್ ಬಿಡು ಇಂಚ ಪೂರ ಪನ್ಪೇರವು ಎಂಕ್ಲೆಗೆ ಅಂಚನಂಜಿ ಮುಂದೆ ಇಜ್ಜಿ ಪಂಡ ಅಂಚನ ಪೂರ ಪ್ರಶ್ನೆ ಇಜ್ಜಿ ಎಂಕ್ಲೆ ಏನ ಬಂಗ್ಲ ಪೋದೇ ಪುವ ತೊಲೆ ಮುಳು ಬಂಡ ಒಟ್ಟೆ ದುಂಬುಂಡಿತ್ತೆ ಮುಲ್ಪ ದುಂಬು ಬಣ್ಣ ಎಂಕ್ಲೆಗೆ ಮಂಡೆ ಚಾಮಡು. ಅಂಚಿನ ಪೂರ ಸಂಭವ ರೈತದಲ್ಲ ಎಂಕಳೈತೆ ಎಂಕಲ್ನ ಮಾಮೂಲಿ ಪ್ಲೇಸ್ಗೆ ಬತ್ತ ಯಾಲ್ನ ಬಂಗುಳ ತೋರದ ಫ್ರೆಂಡ್ಸ್ ಈ ಒಂಜಿ ರೀತಿ ಪೂರ ನಡ್ತೊಂದು ಅವೇ ಬಾಲ್ಯದ ಒಂಜಿ ಅನುಭವ ಕೆಲ ಸರ್ತಿ ನಮಕು ಇತ್ತೆ ನಮ್ಮ ಕೈನ ಧೈರ್ಯಡು ಪನ್ನೀರ ಆಪುಂಡು ಪಂಡ ಅಂಚಾತನ ಇಂಚಾತನ ಉಂಡು ಒಳ್ಳೆ ಈ ಮರಟ್ಟುದಲೆ ಕಂಡಾಬಟ್ಟೆ ಪೂ ಪೋತುಂಡುದಲೆ ಪಂಡ ಸಿಂಗಾರವಾದುಂಡು ಈ ಮರ ಪಂಡ ಪೂಟು ಪಂಡ ಅವತ್ತಿನ ಕಾಯಿ ಬುಡಿರ ಕಾಯರ ಆಪುಂಡಾತಿ. ಸೊ ಐಟದಲ್ಲೇ ಜೇನುನಕ್ಲೆ ಪೂರ ಭಾರಿ ಒಂಜಿ ಎಡ್ಡೆ ಪಂಡ ಐನ ಒಂಜಿ ಸ್ವೀಟ್ ತೊನ್ನೈತವರ ಅಪುರ ಐನು ಉಪಕಾರ ಆಪುಂಡು ಅಂಚತೆ ಎಂಕ್ಲೈತೆ ಅವೇ ಎಂಚಿನ ಪಂಡ ಇಂಥ ಒಂಜಿ ವಿಷಯದೈತೆ ಪಂಡ ದೊಂಬುಗು ಜೋಡು ಪಾಡಂದೆ ಪೋನಾಗ ಐನೊಂಜಿ ಅನುಭವ ಎಂಕ್ಲೆಗೆ ತಿಕ್ಕಣೆ ಇನಿ ಅದ ಬಂಗು ಪಣ ಬಂಗು ಒಯ್ ಬಂಗು ಈ ಪೋಪಣ ದೊಂಬಡೆ ನಡ್ತದೋಪಣ ನೋಡ್ತದೋಪಣ ಹಾಲು ನಡ್ತದೋಪ ಜಲು ದಯ ಪಂಡ ಅಲೆಗೆ ಅಲ್ಲ ಕೊಂಡಾಟದ ಮಗಳು ಆತ ಅಂಚದ್ದು ದೊಂಬಡೆ ಬಡ ನಡಪ್ಪ ಇರೋ ಜಾಲೇನೆ. ಸೊ ಅಂಚ ಪೂರ ಸಂಗತಿ ಆತ ನಿಂಗೆ ವಿಷಯ ಪಂಡ ಜೋಕ್ಲೆಗೆ ಈ ಟೈಮ್ ನೋಡಿ ಎಂಕ್ಲೆ ಶನಿರ ಆಯ್ತಾರ ಫುಲ್ಲು ಟೈಮ್ ಕೊರೊಂದು ಉಪ್ಪು ತನ್ನ ಪಕ್ಕ ಲಾಸ್ಟಿಗೆ ಮಲ್ಲಾದನ ಪನೀರ್ ಜೊತೆ
ರೆಡ್ ಜನ ಕಂಡಾಬಟ್ಟೆ ಬಿಸಿ ಇದ್ದೀರಿ ಎಂಕ್ಲೆಗೆ ಟೈಮೇ ಕೂರ್ಪೂಜಾರ ಒಂದು ಬಂಡದು ಸೊ ಅಂಚದ ಎಂಕ್ಲತೆ ಉದೋಗ ನಡ್ದು ಒಂದು ಹೋಗ್ಬಣೆ ಆ ಸೈಡ್ ಈ ಸೈಡ್ ಮುಂಟ ಮುಕ್ಕ ಎಂಕ್ಲೆ ಬೈಯಡ್ ಬೇತದಕ್ಕೆ ಪೋಯಾರುಂಡು ಎಂಕ್ಲ ಬಂಗುಲು ಅದ ಬಂಗು ಸೊ ಅಂಚೆ ಪೂರ ಸಂಗತಿ ಒಂದು ಬತ್ತನು ನನತೆ ಎಲ್ಲಂಜಿ ಇಲೆಕ್ಷನ್ಲ ಬತ್ತನು ಸೊ ಡೇಟ್ ಫಿಕ್ಸ್ ಆಂಡು ಪಂಡ ಒಂಜಿ 7 ಅಂತಡು ನಡಪುಣಂಚಿನ ಒಂಜಿ ಎಲೆಕ್ಷನ್ ಉಂಡು ಸೊ 14 ಮಿನಿ ಸ್ಟಾರ್ಟ್ ಆಗೋಣ ಅಂತ ಹೋಗಿದೆ ಏಪ್ರಿಲ್ 14 ಇಂಚ ಪೂರ ಸಂಗತಿ ಉಂಡು ಎಂಕ್ಲಪ್ಪ ನನ್ನತೆ ಬರ್ಪಿ ವೀಕಡೆ ಎಂಕ್ಲೆ ಇಲ್ಲಡೆ ಬರೋ ಪೋಪುನ ಏರ್ಪಡಲ್ಲ ಜಾತ್ರೆಗೆ ಅದ ಬಂಗು ಸೊ ಇನಿತ್ತ ಬ್ಲಾಗ್ ಈ ರೀತಿ ಉತ್ತನು ಸೊ ಈ ಒಂಜಿ ವಿಡಿಯೋ ಇಷ್ಟ ಆದುತ್ತನ ಲೈಕ್ ಮನ್ಪ್ಲೆ ಅಂಚನೆ ಎಂಕ್ಲೆ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಅಷ್ಟೇ ನಮ್ಮ ಮನಸ್ಸು ನಮಗೆ ನಿಮ್ಮ ಮನಸ್ಸು ನಿಮಗೆ ಅದ ಬಂಗು ಬೈ